ತುಳುನಾಡಿದ ಕಾರ್ಣಿಕದ ದೈವ ಕೊರಗಜ್ಜನ ಆರಾಧನೆಡು ವೈಶಿಷ್ಟ್ಯ ಉಂಡು. ಗಂಗಸರ ಚಕ್ಕುಲಿ ಬೀಡಪಂಡ ಕೊರಗಜ್ಜಗ್ ಮಸ್ತ್ ಇಷ್ಟ. ಒಂಜಿ ದಿನ ಪನ್ನಪರಕೆ ಈಡೀರಿಸೈರು ಪನ್ಪಿ ಕಾರಣಕ್ಕೂ ಕೊರಗಜ್ಜಗ್ ಸಾರತ್ತ ರಡ್ಡು ಬಾಟಲಿ ಗಂಗಸರ ಕೊಡ್ತೆರ. ಸಾಲಿಗ್ರಾಮದ ರವಿಚಂದ್ರ ಮೇರು ಕಟ್ಪಾಡಿ ಪೇಟೆ ಬಿಟ್ಟು ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ದೈವಸ್ಥಾನ ಬೊಕ್ಕ ಶ್ರೀ ಸ್ವಾಮಿ ಕೊರಗಜ್ಜ ಸನ್ನಿಧಾನಡು ಪರಕೆ ಸಂದದು ಅರ್ನ ಬಯಕೆನು ಈಡೇರಿಸದಿರ. ಆರು ನೆಂತಿನ ಬೇಲೆ ಅಂಡ ಸ್ವಾಮಿ ಕೊರಗಜ್ಜಗ್ ಸಾರತ ರಡ್ಡು ಗಂಗಸರತ ಬಾಟಲಿನ ಪರಕೆ ರೂಪಡು ಸಂದವೆ ಪಂದು ಕೈ ಮುಗಿದಿತ್ತೆರ. ಅಂಚನೆ ಕೊರಗಜ್ಜ ರವಿಚಂದ್ರ ಮೇರ್ನ ಸಂಕಲ್ಪನ ಈಡೇರಿಸದೆರ. ಆರು ಪರಕೆ ಪನ್ನಲೆಕ ಸಾರತ ರಡ್ಡು ಗಂಗಸರದ ಬಾಟಲಿನ ಕಂತದು ಕೊರಗಜ್ಜನ ಸನ್ನಿಧಾನಗ್ ಅರ್ಪಿಸದೆರ. ರವಿಚಂದ್ರ ಮೇರು ಕೊರಗಜ್ಜ ಸನ್ನಿಧಿದ ಬಗ್ಗೆ ಮಸ್ತ್ ನಂಬಿಕೆನ ತೀವೊಂದೆರ. ಪರಕೆ ಸಂದಾಯರ ಸುಮಾರು 1 ವರ್ಷ ತಾಗಂಡು ಕಾಸಿದೆತ್ತದಿದ್ದು ನಿಧಾನಡು ಗಂಗಸರದ ಬಾಟಲಿನ ಒಟ್ಟು ಮಂತದು ದೈವಗ್ ಸಂದದೆರ. ಕುಟುಂಬ ಸಮೇತವಾದ ಬತ್ತದು ಪರಕೆನ ಸಂದದೆರ. ಸನ್ನಿಧಾನಡು ಈತ ಮಲ್ಲ ಪ್ರಮಾಣದ ಗಂಗಸರದ ಪರಕೆ ಸಂದದಿನಿ ಉಂದುವೆ ಸುರೂತ ಸಲ. ಪೇಟೆ ಬಿಟ್ಟು ಶ್ರೀ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ದೈವಸ್ಥಾನ ಕಟ್ಪಾಡಿ ಇಡೆಗ್ ದಿನೋಲ 1000 ಸಂಖ್ಯೆಡು ಭಕ್ತರು ಬರ್ಪೆರ. ಪ್ರತಿದಿನ ಭಕ್ತರು ಪರಕೆದ ರೂಪಡು ಚಕ್ಕುಲಿ ಬೀಡ ಬಚ್ಚಿರೆ ಗಂಗಸರದ ಬಾಟಲು ಸಂದವೆರ. ಪರಕೆದ ರೂಪಡು ಸಂದೈನ ಗಂಗಸರನು ಬೊಕ್ಕ ಪ್ರಸಾದದ ರೂಪಡು ಮಾತ ಭಕ್ತರಿಗೆ ಕೊರ್ಪುಂಡು ಪಂದು ಕ್ಷೇತ್ರ ಪ್ರಮುಖರಾಯಿನ ತುಕಾರಾಂ ಪಂತೆರ.